ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಇಲ್ಲಡೆ ಬತ್ತೆ ಒಂದು ತುಲೆ ಅಲ್ಪೇನ ತಂಗಡಿ ಇಲ್ಲಲು ಒಂಬಲೇನ ತಂಗಡಿ ಒಂದು ಅಮ್ಮ ಇತ್ತಾತ ಜಸ್ಟ್ ಬತ್ತನಾತೇನು ಆಜಿ ಗಂಟೆ ಅಂಡು ತೂಲಿ ಇಂದೆನ ಇಲ್ಲು ಬಲ್ಪ ಒಂದಿಲ್ಲ ನರ್ಸು ಒಂದೂರ ಕಿದೆ ಕೊಟ್ಟಿಯ ತುಲೆ ಒಂದು ತುಲೆ ನೆತ್ತ ಅರಿತ ನಿಕ್ಕ ತೋರಣ ನನ್ನ ಪೇರು ಒಂದೂರ ಸಿಂಪಲ್ ಇಲ್ಲು ಪೂರ ತೂವಲಿ ಮೂಲೊಂಜಿ ರೂಮ್ ಉಂಡು. ನನ್ನ ಅಕ್ಕ ಶಾರದಾ ದೇವಿಯರ್ನ ಒಂದು ಪಾಡ್ದನ ನೆಗ್ಲೆ ರೂಮು ಭಾರಿ ಸೋಕುಂದಿಜ್ಜಿ ಒಂಜಿ ರಡ್ಡು ಮೂಜಿ ಒಂಜಿ ರೂಮುಡು ಮೂಜಿ ಗೋಡ್ರೇಜಿ ನರಮನಿ ಜೊತ್ತಿನಲ ಒಲ್ಲೆಜ್ಜಿ ಗೋಡ್ರೇಜ್ ಒಂಜಿ ಉಂಡು. ಒಂದೇನ ತಂಗಡಿ ನಕ್ಲು ತಂಗಡಿ ಅಕ್ಕ ಬೀಚ್ ಫೋಟೋ ಒಂದು ಡಾಲು ತೂಪೇರಮ್ಮ ದಾದ ಅಡಿಗೆ ರೂಮು ಒಂದು ಪಿರ ಲಾಸ್ಟ್ ಒಂಜಿ ಗ್ಯಾಸ್ಗೆ ಒಂದು ಸಪ್ರೇಟ್ ಆದ ಎಂಕ್ಲ ಮಲ್ತದ ತೂಲಿ ಮುಂದೆ ಎಂಕ್ಲೆನ ಪುಚ್ಚೆ ಬಜಿ ಪಾಪದ ದಾಲ ಗೊತ್ತಿಜ್ಜರ ಬಾಳೆಂದು ಅದ ತಮಿಣ್ಣು ದಾಲ ಗೊತ್ತು ಜತ ನಿಂಗದು ಬತ್ತ ಜಪ್ಪುನ ಮಾತ್ರ ಅದ ಕಂಡದು ತುಲೆ ಬಜಿ ಪಾಪ ಎರಡ ತುಯ್ನಕ್ಲು ಪಾಪ ನಂತು ನೋಡು ದಾಲ ಬಂಜಿಗಾಡ ಜೇರ ಅಂದು ಅತ್ತಂದಿಂಕೆ ನನಗೆ ತೊಂದಿತ್ತ ಇಡಗೆನ ವಿಡಿಯೋ ಎಂಡ್ ಮಲ್ಪೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಸಬ್ಸ್ಕ್ರೈಬ್ ಆಲೆ.